ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 16 22 16 25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಗುಲೆ ಬಾಬಾ ಏರಾದೊಲ್ಲಿರು ಎಂಚೊಲ್ಲಿರು ಅರೆನು ಅವೇ ರೀತಿ ಯಥಾರ್ಥವಾದ ತೆರೆಯೊಂದು ನೆನಪು ಮಲ್ಪಲೆ. ಇಂದಕ್ಕಾದ ತಮ್ಮ ಬುದ್ಧಿನ ವಿಶಾಲ ಮಲ್ತೊನ್ಲೆ. ಪ್ರಶ್ನೆ: ಬಾಬಾಗ್ ಬಡವೆರ್ನ ಬಂಧು ಬಂದು ದಯಗೆ ಪನ್ನೊಡಾಪುಂಡು. ಉತ್ತರ: ದಯಪಂಡ ಈ ಸಮಯಡು ಇಡೀ ಪ್ರಪಂಚ ದಲಿತ ಪಂಡ ದುಃಖಿಯಾದ ಬಿಡ್ತುಂಡು. ಆಯ್ನಡ್ದವರ ಮಾತೆರನ್ಲ ದುಃಖೊಡ್ದು ಉಡುಪೇರ ಬಾಬ ಬೈತೇರು. ಬಾಕಿ ಏರ್ನ ಮಿತ್ತಲ ದಯೆ ಬತ್ತದು ವಸ್ತ್ರವನ್ನು ಕೊರ್ಪುನವು ಕಾಸು ಇಂಚಿನನ್ನು ಕೊರ್ದು ಬುಡ್ಪುನವು ಚಮತ್ಕಾರದ ಪಾತ್ರತ್ತು. ಇಂದಿರ್ದು ಏರ್ಲ ಸಾಹುಕಾರಾದ ಬುಡ್ಪುಜೇರು. ಯಾನ್ ಕಾಡು ಜನಕ್ಲೆಗ್ ಕಾಸನ್ನು ಕೊರ್ದು ಬಡವರ್ನ ಬಂದು ಬಂದು ಲೆತ್ತೊನುವೆ ಬಂದತ್ತು. ಯಾನ್ ಬಡವೆರು ಪಂಡ ಪತಿತೆರೆಗ್ ಏರಡ ಜ್ಞಾನ ಇಜ್ಜೋ ಅಕ್ಲೆಗ್ ಜ್ಞಾನವನ್ನು ಕೊರ್ದು ಪಾವನಾದ ಮಲ್ಪುವೆ. ಗೀತೆ: ಪ್ರಪಂಚನು ಮರಪೆರೆ ಇಂದುವೆ ಸಮಯ ಆದುಂಡು. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕ್ಲು ಗೀತೆನು ಕೇಂಡಿರು. ಜೋಕ್ಲಿಗೆ ತೆರಿದನು ಗೀತೆ ಪಂಡ ಗೀತೆನು ಪ್ರಪಂಚದ ಮನುಷ್ಯರು ಪಂತೇರು. ಶಬ್ದಲು ಮಸ್ತ್ ಎಡ್ಡೆದುಂಡು. ಈ ಪರತು ಪ್ರಪಂಚನು ಮರಪಡಾಪುಂಡು. ಸುರುಕು ಇಂಚ ತೆರಿಯೊಂದಿಜ್ಜಂಡು ಇತ್ತೆ ಪೊಸ ಪ್ರಪಂಚಡು ಪೋಡಾಪುಂಡು. ಆಯ್ನೆರ್ದವರ ಅವಶ್ಯವಾದ ಪರತು ಪ್ರಪಂಚನು ಮರಪಡಾಪುಂಡು ಪನ್ಪನ ಪಾತೆರ ಕಲಿವಿಗೆ ಮನುಷ್ಯರಿಗ್ಲ ಸಹ ಅರ್ಥ ಆದಪ್ಪುಜಿ. ಕೇವಲ ಪರತು ಪ್ರಪಂಚನು ಬುಡಾಪುಂಡು ಪನ್ಪನಾತೆ ತೆರಿಯುನೀರು. ಅಣ್ಣ ನಲ್ಲ ಈ ಪ್ರಪಂಚಡು ಮಸ್ತ್ ವರ್ಷಲು ಒರಿದನು ಬಂದು ತೆರಿಯುನೀರು. ಪೊಸ ತೆರೆದು ಪರತಾಪನವು ಪನ್ಪನವು ಅಗ್ಲಿಗ್ ತೆರಿದುಂಡು. ಅಂಡ ಸೃಷ್ಟಿದ ಕಾಲಾವಧಿನ ಮಸ್ತ್ ಉದ್ದವಾದ ಬರೆತಿನ ಕಾರಣ ಮರೆತು ಪೋತೇರು. ಇತ್ತೆ ಹೊಸ ಪ್ರಪಂಚ ಸ್ಥಾಪನೆಯವನ್ನುಂಡು. ಐನೆರ್ದವರ ಪರತು ಪ್ರಪಂಚನು ಮರಪಡಾಪುಂಡು ಬಂದು ನಿಗ್ಲೆಗಿತ್ತೆ ಸ್ಮೃತಿ ಕನವಡಾಪುಂಡು. ಮರಪು ನೆರೆದವರ ಎಂಚಿನಾಪುಂಡು. ಎಂಕ್ಲಿ ಶರೀರವನ್ನು ಬುರ್ದು ಹೊಸ ಪ್ರಪಂಚಡು ಪೋಪ. ಅಂಡ ಅಜ್ಞಾನ ಕಾಲೋಡು ಇಂಚಿನ ಪಾತೆರದ ಅರ್ಥದ ಮಿತ್ತು ಏರೆಗಳ ಗಮನ ಪೋಪುಚಿ. ಬಾಬಾ ವಾ ಪ್ರಕಾರವಾದ ತೆರಿಪವಿರೋ ಅವು ಈ ರೀತಿಡು ಏರು ಏರ್ಲ ತೆರಿಪವುಜೇರು. ನಿಕುಲು ಇಂದೆತ ಅರ್ಥನು ತೆರಿಯುನೊಲಿ. ಇಲು ಸಹ ಜೋಕ್ಲೆ ತೆರಿದನು. ಜೋಕ್ಲು ಮಸ್ತ್ ಸಾಧಾರಣವಾದುಲ್ಲಿರು. ವಿಶೇಷ ಎಡೆಡ್ಡೆ ಜೋಕುಲ ಸಹ ಪೂರ್ಣ ರೀತಿರ್ದು ತೆರಿಯುನುಜೇರು. ಮೊಕ್ಲೆಡ ಶಿವ ಬಾಬಾ ಬರ್ಪೇರು ಪನ್ಪುನಾತೆ ಮರೆತು ಬಿಡ್ಪೇರು. ಓವೆ ಆದೇಶ ಕೊರಿಯರಡ ಇಂದು ಶಿವಬಾಬನ ಆದೇಶ ಪಂಪನೆಯನ್ನು ತೆರಿಯುನುಜೇರು. ಶಿವಬಾಬನ ಇಡೀ ದಿನ ಮರೆತುದು ಪೋಪೇರು. ಪೂರ್ಣ ರೀತಿಡು ತೆರಿಯುವನಂದಿನ ಕಾರಣ ಆ ಕೆಲಸನು ಮಲ್ಪುಜೇರು. ಬಾಬಾ ನೆನಪು ಮಲ್ಪೆರ ಬುಡ್ಪುಜಿ. ಆ ಸ್ಥಿರವಾಯಿನ ನೆನಪು ಉಂತುನನೆ ಇಜ್ಜಿ. ಪರಿಶ್ರಮ ಮಲ್ತೊಂದು ಮಲ್ತೊಂದು ಅಂತಿಮಡು ಕಡೇಕುಲ ಆ ಸ್ಥಿತಿ ಅವಶ್ಯವಾದ ಬರ್ಪುನು. ಈ ಸಮಯಡೆ ಕರ್ಮಾತೀತ ಸ್ಥಿತಿಯನ್ನು ಪಡೆಪುನಕುಲು ಏರ್ಲ ಇಜ್ಜಿ. ಬಾಬಾ ಏರಾದುಲ್ಲೇರು ಎಂಚೊಲ್ಲೇರು ಪನ್ಪುನನ್ನು ತೆರಿವಂಟ್ರೆ ವಿಶಾಲ ಬುದ್ಧಿ ಬೋಡು. ಬಾಪ್ತಾದ ಬೆಚ್ಚನೆದ ವಸ್ತ್ರನು ಧಾರಣೆ ಮಲ್ಪೆರೆ ಪಂದು ನಿಕುಲ್ನೊಟ್ಟಿಗೆ ಕೆಲವರು ಕೇನ್ವೇರು. ಅಂದು ರಡ್ಡು ಜನಕುಲ ಉಂಡು ಪಂದು ಜೋಕುಲು ಪನ್ಪೇರು. ಅಂಡ ಶಿವಬಾಬಾ ಪನ್ಪೇರು ಬೆಚ್ಚನೆದ ವಸ್ತ್ರನು ಯಾನ್ ದಾಯಗ್ ಪಾಡಡು ಎಂಕ್ದಾದ ಚಲಿ ಆಪುಂಡೆ. ಹಾ ಏರಡ ಯಾನ್ ಪ್ರವೇಶ ಮಲ್ತೇನೋ ಅರಿಗು ಚಲಿ ಆಪುಂಡು. ಎಂಕ್ ಬಡವಾಡು ಬಾಜೆಲಾವಡು ಎಂಚಿನಲ ಇಜ್ಜಿ. ಯಾನ್ ನಿರ್ಲೇಪ ಆದುಲ್ಲೆ. ಸೇವೆ ಮಲ್ತೊಂದಿತ್ತಂಡಲ ಇನ್ನು ಮಾತ ಪಾತಿರೋದು ಭಿನ್ನ ಆದುಲ್ಲೆ. ಯಾನ್ ತಿನ್ಪುನಾವಡು ಪರ್ಪುನಾವಡು ಇಜ್ಜಿ. ಎಂಚ ಒರಿ ಸಾಧುಲ ಸಹ ಯಾನ್ ಎಂಚಿನಲ ತಿನ್ಪುಜಿ ಪರ್ಪುಜಿ ಪಂದು ಪನ್ನೊಂದಿತ್ತೇರು. ಅಕುಲ ಅಂಡಲ ಕೃತಕ ವೇಷನು ಧಾರಣೆ ಮಲ್ತದೇರು. ಮಸ್ತ್ ಜನ ದೇವತೆಲ್ನ ಪುದರ್ನ ದೀವೊಂದೇರು. ಬೊಕ ಒವ್ವೆ ಧರ್ಮೋಡು ದೇವತೆ ಆಪುಜೇರು. ಮುಲ್ಪ ಏತೊಂಜಿ ಮಂದಿರಲುಂಡು. ಪಿದೈದಂತು ಒರಿ ಶಿವಬಾಬನೆ ಒತ್ತೊನುರು. ಬುದ್ಧಿಲ ಸಹ ಪನ್ಪುಂಡು ಬಾಬಾ ಒರಿಯ ಆದುಪ್ಪೇರು. ಅರೆರ್ದೆ ಆಸ್ತಿ ತಿಕ್ಕೊಂಡು ಇತ್ತೆ ನಿಕುಲು ಜೋಕುಲ್ನ ಬುದ್ಧಿರುಂಡು. ಕಲ್ಪದ ಈ ಪುರುಷೋತ್ತಮ ಸಂಗಮಿಗಟ್ಟೆ ಬಾಬರ್ದು ಆಸ್ತಿ ತಿಕ್ಕೊಂಡು. ಏಪ ಎಂಕುಲು ಸುಖ ಧಾಮಗು ಪೋಪನೋ ಅಪಗ ಊರಿನ ಮಾತೆಲ್ಲ ಶಾಂತಿ ಧಾಮಡುಪ್ಪೇರು. ನಿಕ್ಲೆಡ್ಲ ಸಹ ಈ ತಿಳುವಳಿಕೆ ನಂಬರ್ ವಾರುಂಡು. ಒಂಜಿ ವೇಳೆ ಜ್ಞಾನದ ವಿಚಾರಡು ಉಪ್ಪುನನೇ ಅಂಡ ಅಗಲ್ನ ಪಾತ್ರಗಳ ಸಹ ಜ್ಞಾನಯುಕ್ತವಾದ ಬಾಬನ ಮೂಲಕ ನಿಕುಲು ರೂಪ ಬಸಂತ ಆದುಲ್ಲರು. ನಿಕುಲು ರೂಪಲ ಆದುಲ್ಲರು ಬೊಕ್ಕ ಬಸಂತಲ ಆದುಲ್ಲರು. ಪ್ರಪಂಚಡು ಎಂಕುಲು ರೂಪ ಬಸಂತ ಆದುಲ್ಲ ಪನ್ಪುನ ಪಾತ್ರನು ಬೇತೇರ್ಲ ಪಂಡ ಸಾಧ್ಯ ಇಜ್ಜಿ. ನಿಕುಲಿತ್ತ ಓದೊಂದುಲ್ಲರು. ಅಂತಿಮ ಸಮಯದ ಉಲೈಗು ನಂಬರ್ವರು ಪುರುಷಾರ್ಥದ ಅನುಸಾರ ಖಂಡಿತ ಓದುವರು. ಶಿವಬಾಬಾ ಯಾನ್ ಆತ್ಮದ ಅಪ್ಪತ್ತೆ ಪಂಡ ಎಂಗ್ಲ ಆತ್ಮದ ಅಪ್ಪ ಆದುಲ್ಲೇರು. ಇಂದು ಸಹ ಹೃದಯ ಪೂರ್ವಕ ಅದು ಪನ್ಪರತ್ತೆ. ಭಕ್ತಿ ಮಾರ್ಗಡು ಹೃದಯಗೆ ನಾಟುಂಡುಜಿ. ಅಂಡ ಮುಲ್ಪ ಬಾಬಾ ಎಂಕಲ್ನ ಎದುರು ಎಂಕಲ್ನಾರು ಪಂದು ಹೃದಯಗೆ ನಾಟುಂಡು. ನಿಕ್ಲು ಮುಲ್ಪ ಎದುರುಡು ಕುಲ್ದರು ನಿಕ್ಲೆಗ್ ತೆರಿದನು ಬಾಬಾ ಕೂಡ ಇಂದು ಈ ಸಮಯಡು ಬರ್ಪಿರು. ಬೊಕ ಹೂವೆ ಸಮಯಡು ಬಾಬಾ ಬರ್ಪುನ ಅವಶ್ಯಕತೆ ಇಜ್ಜೆ. ಸತ್ಯ ಯುಗರ್ದು ಪತ್ತದು ತ್ರೇತಾಯುಗ ಮುಟ್ಟಲ ಬರ್ಪುನನೇ ಇಜ್ಜೆ. ಬೊಕ ದ್ವಾಪರ ಯುಗರ್ದು ಕಲಿಯುಗ ಮುಟ್ಟಲ ಸಹ ಅಕ್ಲು ಬರ್ಪುನನೇ ಇಜ್ಜೆ. ಕಲ್ಪದ ಸಂಗಮೇಗೊಟ್ಟೆ ಬರ್ಪಿರು. ಬಾಬಾ ಬಡವರ್ನ ಬಂಧು ಆದುರ್ಲೇರು. ಪಂಡ ಇಡೀ ಪ್ರಪಂಚದಕಲು ಏರ್ಲ ದುಕ್ಕಿ ಬಡವಾದು ಬುಡ್ಪೆರೋ ಅಕ್ಲನ ಅಪ್ಪ ಆದುರ್ಲೇರು. ಆಕಲ್ನ ಆರ್ನ ಹೃದಯಡು ಎಂಚಿನೊಪ್ಪು. ಯಾನು ಬಡವರ್ನ ಬಂಧು ಆದುಲ್ಲೆ ಮಾತನಲ ದುಃಖ ತನ್ನ ಬಡತನ ಕಲೆಯೋಡು ಅಂಡ ಅವು ಜ್ಞಾನನು ಬುಡಿಯರ್ಡ ಬೊಕ್ಕ ಉಯ್ದುಲ ಕಡಿಮೆಯರೆ ಸಾಧ್ಯ ಇಜ್ಜಿ. ವಸ್ತ್ರ ಇಂಚಿನ ಕೊರುಪು ನೇರದವರ ಏರ್ಲ ಸಾಹುಕಾರಾದ ಉಡುಪುಜೇರು. ಭಳೆ ಬಡವಿರನ್ನು ತೂಣಗ ಮೇರೆಗೆ ವಸ್ತ್ರವನ್ನು ಕೊರ್ಕ ಪಂದು ಮನಸಾವು. ದೇಪಂಡ ಯಾನು ಬಡವರನ್ನ ಬಂಧು ಆದುಲ್ಲೆ ಪನ್ಪುನವು ನೆನಪು ಪುಂಡತ್ತೆ. ಜೊತೆ ಜೊತೆಗೆ ಯಾನು ಕೇವಲ ಈ ಕಾಡು ಜನಕ್ಲಗಾದ ಬಡವರನ್ನ ಬಂಧು ಅತ್ತು. ಏರು ಸಂಪೂರ್ಣ ಪತಿತಾದುಲ್ಲೇರೋ ಅಕಲಿಗೆ ಯಾನು ಬಡವರನ್ನ ಬಂಧು ಆದುಲ್ಲೆ. ಪಂಡ ಅಕಲಿನ ಬಡ ಪಾವನಾದು ಮಲ್ಪೆ. ಯಾನು ಪತಿತ ಪಾವನಾದುಲ್ಲೆ ಐನೆರ್ದವರ ಯಾನು ಬಡವರನ್ನ ಬಂಧು ಆದುಲ್ಲೆ ಬಂದು ವಿಚಾರ ನಡಪುಂಡು. ಅಂಡ ಕಾಸು ಇಂಚಿನ ಎಂಚ ಕೊರಡು ಕಾಸು ಕೊರ್ಪುನಾರಂತೂ ಪ್ರಪಂಚೋಡು ಮಸ್ತ್ ಜನಪ್ಪೇರು. ಮಸ್ತ್ ಕಾಸನ್ನು ದೆತೊಂದು ಐನು ಅನಾಥಾಶ್ರಮಲೆ ಕಡಪುಡುವೆರು. ದೇಪಂಡ ಅನಾಥರಾದುಲ್ಲೇರು. ಪಂಡ ಅಕ್ಲೆಗ್ ಏರ್ಲ ಗತಿ ಇಜ್ಜಿ ಪನ್ಪುನವು ತೆರಿದುಪ್ಪುಂಡು. ಅನಾಥೆರು ಪಂದ ಬಡವಿರು ನಿಕ್ಲೆಗ್ಲ ಸಹ ನಾಥ ಪಂಡ ಒಡೆಯ ಇಜ್ಜಾಂಡು. ಪಂಡ ಬಾಬಾ ಇಜ್ಜಾಂಡು. ನಿಕುಲು ಬಡವಾದಿತ್ತರು ಈ ಜ್ಞಾನ ಇಜ್ಜಾಂಡು. ಏರು ರೂಪ ಬಸಂತ ಅತ್ತೋ ಆತ್ಮ ಸ್ಮೃತಿಟಿದುದು ಜ್ಞಾನದ ಬರ್ಸ ಸುರಿಸವನಾರು. ಅಕಲು ಬಡವಿರು ಅನಾಥ ಆದುರ್ಲೇರು. ಏರು ರೂಪ ಬಸಂತ ಆದುರ್ಲೇರೋ ಅಕಲಿಗೆ ಸನಾತೆರು ಬಂದು ಪನೋಡಾಪುಂಡು. ಸಾಹುಕಾರರಿಗೆ ಸನಾತೆರು ಪಂದಲ ಬಡವರಿಗೆ ಅನಾಥೆರು ಪಂದಲ ಪನೋಡಾಪುಂಡು. ನಿಕ್ಲ ಬುದ್ಧಿಡುಂಡು ಮಾತೆರ್ಲ ಬಡವರಾದುರ್ಲೇರು. ಅರೆ ಅಕ್ಲೆಗ್ ಎಂಚಿನ ಆಂಡಲ ಕೊರಡಾಪುಂಡು. ಬಾಬಾ ಬಡವರನ ಬಂಧು ಆದುರ್ಲೇರು. ಐನರ್ದವರ ಪನ್ಪೆರು ವಾಂಡಲ ಒಂಜಿ ಇಂಚಿನ ವಸ್ತುನು ಕೊರಡು. ಐದು ಸದಾಕಾಲಗಾದ ಸಾಹುಕಾರ ಆದ ಬಿಡುಡು. ಬಾಕಿ ವಸ್ತ್ರ ಇಂಚಿನ ಕೊರುಪುನವು ಸಾಮಾನ್ಯ ಪಾತ್ರರಾದುಂಡು. ಐಟ್ಲ ಎಂಕುಲು ದಾಯಗ ಬೂರೋಡು. ಎಂಕುಲಂತೂ ಅಕ್ಲೇನು ಅನಾಥೆರು ಪಂದು ಸನಾತಾದ ಮಲ್ಪೋಡು. ಪಂದ ಅನಾಥೆರದು ಸನಾತಾದ ಮಲ್ಪೋಡು. ಭಲೆ ಏರೇತಾಂಡಲ ಪದಮಾಪತಿಯಾದ ಉಪ್ಪು ಅವು ಮಾತಲ ಅಲ್ಪಕಾಲಗಾದುಂಡು. ಈ ಪ್ರಪಂಚನೇ ಅನಾಥರ್ನ ಪ್ರಪಂಚವಾದುಂಡು. ಭಲೆ ಧನವಂತರಾದುರ್ಲಿರು ಅವಲ ಅಲ್ಪಕಾಲಗಾದು. ಸತ್ಯಗೊಟ್ಟು ಸದಾ ಸನಾತ ರುಪ್ಪೇರು. ಅಲ್ಪ ಇಂಚ ಕರ್ಮ ಕುಟು ಪಂಡ ತೊಂದರೆ ಕೊರ್ಪುಜಿ. ಮುಲ್ಪ ಎತೊಂಜಿ ಬಡವಿರುದಿಲ್ಲೇರು. ಏರೆಗ್ ಕಾಸುಂಡು ಅಕ್ಲೆಗಂತು ಎಂಕುಲು ಸೊರ್ಗುಡುಲ್ಲ ಪಂದು ತಮ್ಮ ನಸೆಯರುಂಡು. ಅಂಡ ಇಜ್ಜಿ ಇಂದೇನು ನಿಕ್ಲು ತೆರಿಯೊಂದರು. ಈ ಸಮಯಡು ಮನುಷ್ಯರು ಏರ್ಲ ಸನಾತೆರಿಜ್ಜಿರು. ಮಾತೆರ್ಲ ಅನಾಥ ಆದುಲ್ಲೇರು. ಮುಲ್ಪದ ಕಾಸು ಇಂಚಿನ ಮಾತಲ ಮಣ್ಣು ಪಾಲಾಯರುಂಡು. ಎಂಕಲ ಕೈತಲ್ ಈತ್ ಕಾಸುಂಡು ಐನು ಎಂಕಲ ಜೋಕ್ಲು ಪುಲ್ಯಲ್ಲು ದಿನೊಂದುಪ್ಪೇರು. ಪರಂಪರೆ ಮುಟ್ಟಲ ನಡಪುಂಡು ಬಂದು ಮನುಷ್ಯರು ತೆರಿವೇರು. ಅಂಡ ಇಂದು ನಡಪುಜಿ ಇನ್ನು ಮಾತಲ ವಿನಾಶ ಅದು ಬಿಡ್ಪುಂಡು. ಐನರ್ದವರ ನಿಕ್ಲೆಗೆ ಇಡೀ ಪ್ರಪಂಚ ಪರತು ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಉಂಡು. ನಿಕ್ಲು ತೆರಿಯೊಂದರು ಹೊಸ ಪ್ರಪಂಚಗೂ ಸ್ವರ್ಗ ಬಂದು ಪರತು ಪ್ರಪಂಚಗೂ ನರಕ ಬಂದು ಪನೋಡಾಪುಂಡು. ಬಾಬಾ ಎಂಕ್ಲೇನು ಹೊಸ ಪ್ರಪಂಚಗಾದ ಸಾಹುಕಾರ ಅದು ಮಲ್ತೊಂದುಲ್ಲೇರು. ಈ ಪರತು ಪ್ರಪಂಚ ಸಮಾಪ್ತಿ ಆಯ್ರುಂಡು. ಬಾಬಾ ಈತು ಸಾಹುಕಾರ ಅದು ಮಲ್ಪೇರು. ಈ ಲಕ್ಷ್ಮೀನಾರಾಯಣರು ಎಂಚ ಸಾಹುಕಾರ ಆದುಲ್ಲೇರು. ಓವಿ ಸಾಹುಕಾರದು ಆಸ್ತಿ ತಿಕ್ಕಂಡೆ ಅತ್ತಂಡ ಲಡೈ ಮಲ್ತೇರು. ಎಂಚ ಬೇತಕ್ಲು ರಾಜ್ಯ ಸಿಂಹಾಸನವನ್ನು ಪಡೆಪೆರೋ ಅಂಚನೆ ಮುಕುಲ ರಾಜ್ಯ ಸಿಂಹಾಸನ ಪಡೆಯರಡ. ಅತ್ತಂಡ ಕರ್ಮ ತನುಸಾರ ಈ ಕಾಸು ತಿಕ್ಕಂಡೆ. ಬಾಬನ ಕರ್ಮ ಕಲ್ಪವನ ವಿಧಿ ಭಿನ್ನನೆ ಮಸ್ತ್ ಭಿನ್ನವಾದುಂಡು. ಕರ್ಮ ಅಕರ್ಮ ವಿಕರ್ಮದ ಶಬ್ದಲ ಸಹ ಸ್ಪಷ್ಟವಾದುಂಡತ್ತೆ. ಶಾಸ್ತ್ರೋಡು ಕೆಲವು ಶಬ್ದಲುಂಡು. ಹಿಟ್ಟಡು ಉಪ್ಪುದಾತ್ ಒರಿದು ಬೊಟ್ಪುಂಡು. ಈತ ಕೋಟ್ಯಾಂತರ ಮನುಷ್ಯರಡ ಮೊಕ್ಲೆಡ ಕೇವಲ 9 ಲಕ್ಷ ಮಾತ್ರನೇ ಒರಿವೆರು. ಐನರ್ದವರ ಕಾಲು ಭಾಗಲ ಆಯ್ಜಿ. ಹಿಂದಕ್ಕೆ ಹಿಟ್ಟಡು ಉಪ್ಪುದಾತ್ ಪಂದು ಪನೋಡಾಪುಂಡು. ಪ್ರಪಂಚ ಮಾತಲ ವಿನಾಶ ಆದ ಬಿಡ್ಕೊಂಡು ಸಂಗಮೆಗೊಟ್ಟು ಮಸ್ತ್ ಕೆಲವೆರೆ ಉಪ್ಪೇರು. ಕೆಲವೆರು ಸುರುಕೆ ಶರೀರ ಬುಡ್ದು ಪೋಪೇರು. ಅಕಲು ಕೂಡ ಆಹ್ವಾನ ಮಲ್ಪೇರು. ಎಂಚ ಮೊಗಲಿರ್ನ ಕಣ್ಣೆ ಎತ್ತೇರು. ಮಸ್ತ್ ಎಡ್ಡಕುಲಾದುತ್ತೇರು. ಐತವರ ಅಕಲು ಎಡ್ಡೆ ಮನೆತನೊಡೆ ಜನ್ಮ ಪಡೆದುಪ್ಪೋಡು. ನಂಬರ್ ವಾರು ಸುಕೊಟ್ಟು ಜನ್ಮ ಪಡೆಪೇರು. ಅಕಲು ಸುಕೊನು ತೂವಡಾಪುಂಡು. ಒಂತೆ ದುಕ್ಕೊನ್ಲ ತೂವಡಾಪುಂಡು. ಏರ್ನಲ ಕರ್ಮಾತೀತ ಸ್ಥಿತಿಯಾದೀಚೆ. ಮಸ್ತ್ ಸುಖಿ ಇಲ್ಲಲು ಪೋದು ಜನ್ಮ ಪಡೆಪೆರು ಮುಲ್ಪ ಓವುಲ ಸುಖಿ ಇಲ್ಲ ಇಲ್ಲು ಪೂಜಿ ಪಂದು ತೆರಿಯು ನೋಡ್ಚಿ. ಮಸ್ತ್ ಪರಿವಾರಲು ಎಡ್ಡೆ ಪರಿವಾರಲು ಉಪ್ಪುಂಡು. ಬಾಬಾ ತೂತೆರು ಒಂಜೆ ಇಲ್ಲಲು ಮರ್ಮಲಲ್ಲು ಒರಿಯ ಕೊರಿ ಶಾಂತಿರು ಅನ್ಯೋನ್ಯವಾದುಪ್ಪೇರು. ಮಾತೆರ್ಲ ಜೊತೆಟು ಭಕ್ತಿ ಮಲ್ಪೇರು, ಗೀತೆನು ಓದುವೆರು. ಬಾಬಾ ಅಕಲ್ನೊಟ್ಟಿಗೆ ಕೇನುವೆರು, ಈ ತೊಂಚಿ ಜನ ಒಟ್ಟಿಗೆ ಉಪ್ಪೇರು, ನಿಕ್ಲೆಡ ಲಡೈ ಆಪುಜಿ. ಅಕಲು ಪನ್ಪೇರು ಇಜ್ಜಿ ಎಂಕಲ್ನ ಕೈತಲಂತ ಸ್ವರ್ಗ ಉಂಡು, ಎಂಕಲು ಮಾತೆರ್ಲ ಒಟ್ಟಿಗೆ ಉಪ್ಪುವ ಪಂದು ಲಡೈ ಕಲಹಲ ಆಪುಜಿ, ಶಾಂತಿಡು ಉಪ್ಪುವ. ಮುಲ್ಪಂತು ಸ್ವರ್ಗದ ಲೆಕ್ಕೊಂಡು ಪಂದು ಮನುಷ್ಯರು ಪನ್ಪೇರು. ಐರ್ದವರ ಅವಶ್ಯವಾದ ಸ್ವರ್ಗ ಇತ್ತದು ಪೋತುಂಡು. ಐನರ್ದವರನೆ ಮುಲ್ಪ ಎಂಚು ಸ್ವರ್ಗದ ಲೆಕ್ಕ ಉಂಡು ಪನ್ಪನ ಶಬ್ದ ಮನುಷ್ಯನ ಬಾಯಿರ್ದು ಬರ್ಪುಂಡತ್ತೆ. ಅಂಡ ಮುಲ್ಪಂತು ಮಸ್ತ್ ಜಂತ ಸ್ವಭಾವ ಸ್ವರ್ಗವಾಸಿ ಅಪಲೆಕ್ಕ ತೋಜುಜಿ. ದಾಸ ದಾಸಿಯರ್ಲ ಆವಡತ್ತೆ. ಈ ರಾಜಧಾನಿ ಸ್ಥಾಪನೆ ಒಂದೊಂದು ಬಾಕಿ ಏರ್ಲ ಬ್ರಾಹ್ಮಣರಾದುಪ್ಪಿರೋ ಅಕುಲು ದೈವಿ ಮನೆತನೋಡು ಬರ್ಪುನಕುಲಾದುಲ್ಲೇರು. ಅನ ನಂಬರ್ ವಾರ ಉಲ್ಲೇರು. ಕೆಲವರು ಮಸ್ತ್ ಮಧುರಾದುಪ್ಪಿರು, ಮಾತೆರುಗಳ ಪ್ರೀತಿ ಕೊರೊಂದುಪ್ಪಿರು. ಏಪಲ ಏರ್ನ ಪ್ರತಿಲ ಕೋಪ ಮಲ್ತೊನುಜೇರು. ಕೋಪ ಮಲ್ಪುನೆರ್ದವರ ದುಃಖ ಆಪುಂಡು. ಏರು ಮನಸ ವಾಚ ಕರ್ಮನ ಬೇತಕ್ಲೆಗ್ ದುಃಖನೆ ಕೊರೊಂದುಪ್ಪಿರೋ ಅಕ್ಲೆಗ್ ದುಃಖಿ ಆತ್ಮಲು ಪಂದು ಲೆಪ್ಪೋಡಾಪುಂಡು. ಎಂಚ ಪುಣ್ಯಾತ್ಮ ಪಾಪಾತ್ಮ ಪಂದು ಪನುಪೆರತ್ತೆ ಶರೀರದ ಪುದರ್ನು ದೆತೊನ್ನುವರೆ. ವಾಸ್ತವಡು ಪುಣ್ಯಾತ್ಮ ಪಾಪಾತ್ಮ ಆತ್ಮನೆ ಆಪುಂಡು. ಮಾತ ಪಾಪಾತ್ಮರ್ಲ ಒಂಜೆ ರೀತಿಯಾದ ಉಪ್ಪುಜೇರು, ಅಂಚನೆ ಪುಣ್ಯಾತ್ಮ ಮಾತೆರ್ಲ ಒಂಜೆ ರೀತಿ ಉಪ್ಪುಜೇರು. ನಂಬರುವಾರು ಪುರುಷಾರ್ಥರನ್ಸರ ಉಪ್ಪೇರು. ವಿದ್ಯಾರ್ಥಿಗಳಿಗೆ ಸ್ವಯಂನ ಬಗ್ಗೆ ತಿಳಿಯುಂಡತ್ತೆ. ಎನ್ನ ನಡವಳಿಕೆ ಸ್ಥಿತಿ ಎಂಚುಂಡು, ಯಾನು ಎಂಚ ನಡಪೆ, ಮಾತೆರ್ನೊಟ್ಟಿಗೆ ಮಧುರವಾದ ಪಾತೆರುವೆನೆ. ಏರಾಂಡಲ ಇಂಚಿನಾಂಡಲ ಪಂಡೆರಡ ಯಾನು ಉಲ್ಟಾ ಸುಲ್ಟಾ ಉತ್ತರೋಣಂತು ಕೊರ್ಪು ಜತ್ತೆ. ಬಾಬಾ ಜೋಕುಲ ಮಿತ್ತು ಕೋಪ ಬತ್ತದು ಬುಡುಪುನು ಪಂದು ಕೆಲವರು ಬಾಬಾಗ ಪನ್ಪೆರು. ಐಕ ಬಾಬಾ ತೆರಿಪೇರು ಜೋಕ್ಲೆ ಏತು ಸಾಧ್ಯನ ಆತು ಪ್ರೀತಿರ್ದು ಕೆಲಸ ದೆತೊನ್ಲೆ. ಎಲ್ಲಿಯ ಜೋಕ್ಲಿನ ಸುಧಾರಣೆ ಮಲ್ಪುನ ಕೆಬಿ ಮಲ್ಪೆರೆ ಕೆಬಿ ಪತ್ತೊನುವೆರು. ಕೃಷ್ಣನ ತೊಜ್ಪವಿರತ್ತೆ. ಆಯ್ನ ಬಳ್ಳುಡು ಕಟ್ಟದ ಪಾಡುವೆರು. ಇಂದು ಸಹ ಮುಲ್ಪದ ಪಾತೆರಾದುಂಡು. ಎಲ್ಲಿಯ ಜೋಕುಲು ಚಂಚಲವಾದಿತ್ತೆರಡ ವೃಕ್ಷಗು ಅತ್ತಂಡ ಮಂಚಗು ಕಟ್ಟದ ಪಾಡ್ಲೆ. ಅಂಡ ಪೆಟ್ಟು ಕೊರೋಡ್ಚಿ ಇಜ್ಜಿ ಬಂದಿತ್ತಂಡ ಅಕುಲ ಸಹ ಐನೆ ಕಲ್ತು ಬಿಡ್ಪೇರು. ಐನ ಹಿಡಿದವರ ಅಕ್ಲಿನ ಕಟ್ಟುಪಾಡು ನಾವು ಸರಿಯಾದುಂಡು. ಜೋಕುಲ ಸಹ ಮಲ್ಲಾಯಿನ ಮಿತ್ತು ಅಪ್ಪ ಅಮ್ಮನು ಕಟ್ಟದು ಪಾಡುವರು ಬಂದತ್ತು. ಇನ್ನು ಕೇವಲ ಜೋಕುಲಿಗೆ ಶಿಕ್ಷಣ ಕೊರ್ರೆಗಾತು. ಮಸ್ತ್ ತೊಂದರೆ ಕೊರಿಯರಡ ಕೆಬಿನು ಪತ್ತಲೆ. ಕೆಲವು ಜೋಕ್ಲು ವರಾನೆ ಉಸಿರು ಕಟ್ಟಿದ ಬಿಡ್ಪೇರು. ನಿರ್ಮೋಹಿಲ ಸಹ ಆವಡಾಪುಂಡು. ಇನ್ನೇನಂತೂ ನಿಕುಲು ಜೋಕುಲು ತೆರಿಯೊಂದರು. ಎಂಕುಲು ಲಕ್ಷ್ಮೀನಾರಾಯಣ ರಾವಡಾಪುಂಡು. ಗುರಿ ಧ್ಯೇಯ ನಿಕಲ್ನ ಎದುರುಡುಂಡು. ಇದು ಏತು ಶ್ರೇಷ್ಠ ಗುರಿ ಧ್ಯೇಯವಾದುಂಡು. ಓದವನಾರ್ಲ ಸಹ ಶ್ರೇಷ್ಠ ಅರ್ಥ ಸರ್ವಗುಣ ಸಂಪನ್ನ ಪದ್ನಾಚಿಕಲ ಸಂಪೂರ್ಣ ಪಂದು ಏತೊಂಜಿ ಶ್ರೀ ಕೃಷ್ಣನ ಮಹಿಮೆ ಮಲ್ಪೇರು. ಅಂಡ ಇತ್ತೆ ನಿಕ್ಲು ಜೋಕುಲು ತೆರಿಯೊಂದರು. ಎಂಕುಲಂತೂ ಆ ರೀತಿಯ ಒಂದುಲ್ಲ. ಅಂಚಿನ ಶ್ರೇಷ್ಠ ಅಪುನ ಆ ಶ್ರೇಷ್ಠ ಆಯರೆಗಾತೆ ನಿಕುಲು ಇಡೆಗ್ ಬೈದರು. ನಿಖಲ್ ನಾವು ಇಂದು ನರದು ನಾರಾಯಣ ಅಪ್ಪನ ಸತ್ಯನಾರಾಯಣನ ಕಥೆಯಾದುಂಡು. ಅಮರಪುರಿಗೆ ಪೋಪುನ ಅಮರ ಕಥೆಯಾದುಂಡು. ಅಂಡ ಈ ಪಾತೆರನು ಸನ್ಯಾಸಿ ಇಂಚಿನಕುಲು ತೆರಿಯೊನು ಚೇರು. ಓವಿಯ ಮನುಷ್ಯ ಮಾತ್ರರಿಗೆ ಜ್ಞಾನ ಸಾಗರ ಅತ್ತನ ಪತಿತ ಪಾವನೆ ಪಂದು ಪನ್ಪುಚೇರು. ಇಡೀ ಸೃಷ್ಟಿಯೇ ಪತಿತವಾದುಂಡು. ಐದವರ ಇಂಕುಲು ಪತಿತ ಪಾವನೆರು ಪಂದು ಏರೆಗ್ ಪನ್ಪುನವು. ಮುಲ್ಪ ಏರೋರಿಲ ಪುಣ್ಯಾತ್ಮರಿಚ್ಚೇರು. ಇಂದು ಪತಿತ ಪ್ರಪಂಚವಾದುಂಡು. ಶ್ರೀಕೃಷ್ಣಿ ಸುರುಸುರುತಾಯದುಲ್ಲೆ. ಅಂಡ ಕೃಷ್ಣಗಳ ಸಹ ಭಗವಂತೆ ಬಂದು ಪನಿಯರ ಸಾಧ್ಯ ಇಚ್ಚಿ. ಜನನ ಮರಣ ರಹಿತೆ ಒರಿಯೆ ನಿರಾಕಾರ ಬಾಬಾದುಲ್ಲೇರು. ಗಾಯನಲ ಉಂಡು ಶಿವ ಪರಮಾತ್ಮಾಯ ನಮಃ. ಬ್ರಹ್ಮ ವಿಷ್ಣು ಶಂಕರಗ್ ದೇವತೆಲು ಬಂದು ಪಂಡದು ಕುಡ ಕೃಷ್ಣಗ್ ಪರಮಾತ್ಮೆ ಬಂದು ಪನ್ಪೆರು. ಐದವರ ಶಿವೆ ಮಾತೆರ್ದುಲ ಹಿರಿಯರಾದುಲ್ಲೇರು. ಆರು ಮಾತೆರ್ನಲ ಅಪ್ಪ ಅದುಲ್ಲೇರು. ಆಸ್ತಿ ಅರೆರ್ದೆ ತಿಕ್ಕೋಡಾಪುಂಡು. ಅಂಡ ಸರ್ವವ್ಯಾಪಿ ಬಂದ ಪಣ್ಣಗ ಅಲ್ಪ ಆಸ್ತಿ ತಿಕ್ಕುಜಿ. ಬಾಬಾ ಸ್ವರ್ಗದ ರಚಯಿತ ಅದುಲ್ಲೇರುಂದಿತ್ತಂಡ ಅವಶ್ಯವಾದ ಸ್ವರ್ಗದ ಆಸ್ತಿನೇ ಕೊರ್ಪೇರು. ಈ ಲಕ್ಷ್ಮೀನಾರಾಯಣರು ನಂಬರುವರಾದುಲ್ಲೇರು. ವಿದ್ಯೆರ್ದೆ ಈ ಪದವಿನ ಪಡೆಯರು. ಐದವರ ಭಾರತದ ಪ್ರಾಚೀನ ಯೋಗ ದ್ಯಾಗು ಪ್ರಸಿದ್ಧ ಆಯಿರಬಲ್ಲಿ. ಇನ್ನೆರಡು ಮನುಷ್ಯರು ವಿಶ್ವದ ಮಾಲೀಕಾದುಪ್ಪೇರು. ಐನೆರದವರ ಇಂದಕ್ಕೆ ಸಹಜ ಯೋಗ ಸಹಜ ಜ್ಞಾನ ಪಂಡು ಪಲ್ಪೇರು. ವಾಸ್ತವಡಿ ಇಂದು ಮಸ್ತ್ ಸಹಜವಾದುಂಡು. ಒಂಜೆ ಜನ್ಮದ ಪುರುಷಾರ್ಥೊಡ್ದು ಎತ್ತೊಂಜಿ ಪ್ರಾಪ್ತಿ ಅದು ಬುಡ್ಪುಂಡು. ಭಕ್ತಿ ಮಾರ್ಗಡಂತೂ ಪ್ರತಿ ಜನ್ಮಡು ತಿರುಗೊಂದು ಪೆಟ್ಟು ತಿನ್ನೊಂದು ಬೈತೇರು. ಅಂಡ ಇಂಚಿನಲ್ಲ ತಿಕ್ಕುಚಿ. ಮುಲ್ಪ ಒಂಜೆ ಜನ್ಮಡು ಪ್ರಾಪ್ತಿಯಾದ ಬುಡ್ಪುಂಡು. ಐನೆರದವರ ಸಹಜ ಪಂದು ಪನೋಡಾಪುಂಡು. ಸೆಕೆಂಡ್ ಜೀವನ್ಮುಕ್ತಿ ಪಂದು ಪನೋಡಾಪುಂಡು. ಇತ್ತೆತ್ತೆ ತುಲೆ ಎಂಚೆಂಚಿನ ಸಂಶೋಧನೆಯನ್ನು ಮಲ್ತೊಂದುಪ್ಪೇರು. ವಿಜ್ಞಾನಲ ಸಹ ಅದ್ಭುತವಾದುಂಡು. ಬೊಕ್ಕ ಶಾಂತಿದ ಅದ್ಭುತಲ ಸಹ ತೂಲೆ ಎಂಚುಂಡು. ಅವು ಮಾತಲ ಸ್ಥೂಲವಾದ ತೋಜುನಾಂಡ ಮುಲ್ಪ ಎಂಚಿನಲ ಇಜ್ಜಿ. ನಿಕುಲು ಶಾಂತಿಡ್ ಕುಲ್ದರು ನೌಕರಿ ಇಂಚಿನೇನು ಮಲ್ತೊಂದುಪ್ಪರು ಕೈ ಕೆಲಸ ಮಲ್ತೊಂದುಪ್ಪಡು ಬುದ್ಧಿಯೋಗ ಬಾಬನ ಜೊತೆಗುಪ್ಪಡು ಪಂಡ ಆತ್ಮದ ಮನಸ್ಸು ಪ್ರಿಯತಮನ ಜೊತೆ ಇಪ್ಪಡು ಪ್ರಿಯತಮ ಪ್ರಿಯತಮೇರ್ನ ಗಾಯನ ಉಂಡತ್ತೆ ಅಕಲು ಒರಿ ನನೊರ್ಯನ ರೂಪನು ತೂದು ಪ್ರೀತಿ ಮಲ್ಪೇರು ಅಲ್ಪ ವಿಕಾರದ ಪಾತೆರೊಪ್ಪುಜಿ ಒಲ್ಪ ಕುಲ್ದಿತ್ತಿನ್ನಲ ಸಹ ಅಕಲ ನೆನಪು ಬತ್ತು ಬಿಡ್ಪುನು ವನಸು ಮಲ್ತೊಂದುಪ್ಪುನಗಲ ಎದುರುಡು ಬುದ್ಧಿರ್ದು ಅಕಲಿನೇ ತೂವೊಂದುಪ್ಪೇರು ಅಂತಿಮಡು ನಿಕಲ್ನಲ ಸಹ ಈ ಸ್ಥಿತಿ ಆಪುಂಡು ಕೇವಲ ಬಾಬನೆ ನೆನಪು ಮಲ್ತೊಂದುಪ್ಪರು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ರೂಪ ವಸಂತ ಅದು ಬಾಯಿರ್ದು ಸದಾ ಸುಖದಾಯಕ ಪಾತೆರನು ಪಾತೆರೊಡಾಪುಂಡು ದುಃಖದಾಯಿಯರ ಬಲ್ಲಿ ಜ್ಞಾನದ ವಿಚಾರಡು ಇಪ್ಪಡಾಪುಂಡು ಬಾಯಿರ್ದು ಜ್ಞಾನದ ರತ್ನೊಲೆ ಪಿದೆ ಬರುಡಾಪುಂಡು. ರಡ್ಡ್ ನಿರ್ಮೋಹಿಯಾವುಡು ಪ್ರತಿಯೊರಿಯರ್ದಲ ಪ್ರೀತಿರ್ದು ಕೆಲಸ ದೇತನೊಡು ಕೋಪ ಮಲ್ತೊಂಡ್ರ ಬಲ್ಲಿ ಅನಾಥರನ ಸನಾತರಾದ ಮಲ್ಪುನ ಸೇವೆ ಮಲ್ಪಡಾಪುಂಡು. ವರದಾನ ತಮ್ಮ ಪರಿಚಿತ ರೂಪದ ಮೂಲಕ ಗತಿ ಸದ್ಗತಿದ ಪ್ರಸಾದವನ್ನು ಪಟ್ಟುನಂಚಿನ ಮಾಸ್ಟರ್ ಗತಿ ಸದ್ಗತಿದಾತ ಭವ. ವರ್ತಮಾನ ಸಮಯದ ವಿಶ್ವದ ಮಸ್ತ್ ಆತ್ಮ ಪರಿಸ್ಥಿತಿಲೆಗೆ ವಶಾದು ಚೀರಾಡೊಂದುಲ್ಲೆರ್. ಕೆಲವರು ಆರ್ಥಿಕತೆ ಇರ್ದು, ಕೆಲವರು ಬಡವರ್ದು, ಕೆಲವರು ಶರೀರದ ರೋಗರ್ದು, ಕೆಲವರು ಮನಸ್ಸದ ಅಶಾಂತಿ ಇರ್ದು. ಮಾತೆರ್ನ ದೃಷ್ಟಿ ಶಾಂತಿ ಸ್ತಂಭದ ಕಡೆಗೆ ಪೋಂದುಂಡು. ಮಾತೆರ್ಲ ತೂವೊಂದುಲ್ಲೆರ್ ಹಾಹಾಕಾರಡ್ದು ಬೊಕ್ಕ ಜಯ ಜಯಕಾರ ಆಪುಂಡು. ಏಪ ಆಪುಂಡು ಐನೆರ್ದವರ ಇತ್ತೆ ತಮ್ಮ ಸಾಕಾರಿ ಪರಿಸ್ತ ರೂಪದ ಮೂಲಕ ವಿಶ್ವದ ದುಃಖನು ಹರಣ ಮಲ್ಪುಲೆ. ಮಾಸ್ಟರ್ ಗತಿ ಸದ್ಗತಿದಾತ ಆದಿತ್ಯದ ಭಕ್ತರಿಗೆ ಗತಿ ಬೊಕ್ಕ ಸದ್ಗತಿದ ಪ್ರಸಾದನು ಪಟ್ಟಲೆ. ಸ್ಲೋಗನ್: ಮನಸ್ಸಿನ ಈತ್ ಶಕ್ತಿಶಾಲಿಯಾದ ಮಲ್ತೊಲ್ಲೆ ಓವಿಯ ಪರಿಸ್ಥಿತಿ ಬತ್ತಂದು ಮನಸ್ಸಿನ ಏರುಪೇರಡು ಕಣೆಯರಬಲ್ಲಿ. ಅವ್ಯಕ್ತ ಸೂಚನೆ: ಈತೆ ಸಂಪನ್ನ ಅತ್ತಂಡ ಕರ್ಮಾತೀತ ಆಪುನೆಟ್ ತತ್ಪರಾಲೆ. ಈತೆ ಸೇವೆದ ಕರ್ಮದ ಬಂಧನೊಡ್ಲ ಬರ್ರೆಬಲ್ಲಿ. ಎಂಕುಲ ಸ್ಥಾನ, ಎಂಕುಲ ಸೇವೆ, ಎಂಕುಲ ವಿದ್ಯಾರ್ಥಿ, ಎಂಕುಲ ಸಹಯೋಗಿ ಆತ್ಮ ಇಂದು ಸಹ ಸೇವೆದ ಕರ್ಮದ ಬಂಧನವಾದುಂಡು. ಈ ಕರ್ಮ ಬಂಧನೊಡ್ದು ಕರ್ಮಾತೀತ ಆಯನದವರ ಕರ್ಮಾತೀತ ಅವಡು ಬೊಕ್ಕ ಮೊಕುಲು ಅಕುಲೆ ಆದುಲ್ಲೇರು, ಮೊಕುಲೆ ಮಾತಲಾದುಲ್ಲೇರು. ಈ ಅನುಭವ ಮಲ್ಪುಲೆ ಆತ್ಮನು ಕೈತಲು ಕನವಡಾಪುಂಡು. ಚ ಓಂ ಶಾಂತಿ.